ಎಂಕುಲು ಕೋಟಿಗಟ್ಟಲೆ ಕೊರಾಡು ಎಂಕುಲು ಲಕ್ಕಂ ಪೋಪುಜ ಎಂಕುಲು ಸೈತನಲ ಮೂಲೆ ಬದುಕಂಡಲ ಮೂಲೆ. ಜಾತಿ ಭೇದದ ಆಲಿಜ್ಜಿ ಮೂಲು ಒಂಜೇ ಜಾತಿ ಮನುಷ್ಯ ಮಾತ್ರ ಜಾತಿ ಬೇತ ಒಂಜಿ ಜಾತಿಲ ಮೂಲಿಜ್ಜಿ ಮೂಲು ಮಸೀದಿ ಚರ್ಚ್ ಬೊಕ್ಕ ದೇವಸ್ಥಾನ ಒರಿಪೇರು ಪಂಡೇರ್ಗೆ ಮೂಲು ಜನಕುಲ ಹೆಜ್ಜೆಡು ಚರ್ಚ್ ಏರೆಗ್ ಮಸೀದಿ ಏರೆಗ್ ಬೊಕ್ಕ ದೇವಸ್ಥಾನ ಏರೆಗ್ ಎಂಕ್ ಎಲ್ಪ ವರ್ಷ ಆಡಲ್ಲ ನಾನು ಬೆರಂದಿಲ್ಲ എനിക്ക് ಏನಕ್ಕೆ ಮಾತಾಡಲ್ಲ ಅಂಜೆ ಎಲ್ಪ ದುರ್ಮೆ ಮಲ್ತಿದ್ದೀನಿ ಪಿನ್ನಿ ನನಗೆ ಎಲ್ಪ ವರ್ಷ ಆಡಲ್ಲ ಅಂತ ಲೀಡರ್ಗಳು ಅವು ಪೂರ ಎಂಕ್ಲೆಗ್ ಬರ್ಚಿ ಎಂಕ್ಲೆಗ್ ಊರು आम्ही खालें गेल्यार आमी जागो सोन आमी कृषी सोन आमी बिलकुल वसना ಏತ್ತು ಬಂಡಲ ಒಂಜಿ ಊರು ಬುಡ್ದು ಬೋದು ಪರ್ಯಾಯ ವ್ಯವಸ್ಥೆ ಉಂಟರಿ ಎರೆಗ್ಲ ಸಾಧ್ಯ ಎಂಕಲು ಬಂಡ ಮೂಲೆ ಇತ್ತದು ಮೂಲೆ ಸೈತನಲ್ಲ ಮಲ್ಲೆಚ್ಚಿ ಎಂಕಲು ಕೋಪಿನ ಓಡೆ ಕೋಪಿನಿ ಓಲು ಮಲ್ಪುನು ಓಲ್ ಜೀವನ ಮಲ್ಪುನು